ಇನೇ ನಮ್ಮ ಮನ್ಪುಗ ತೌತೆ ಕೊತ್ತೇಲು ಅವೇನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲ್ಲಿ. ಉದ್ದ ಮುಂಚಿ, ಕುದ್ಯ ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ಬೆಳ್ಳುಳ್ಳಿ, ಮಂಜಲ್ದ ಪೊಡಿ, ಪುಳಿ, ಅರಿ, ಉರ್ದು, ತೌತೆ, ಬೆಲ್ಲ, ದಾಸೆಂಬಿ, ನೆಸಲ್ತಪ್ಪು. ಒಂಜಿ ಪ್ಯಾನ್ ದೀದು ಐಕೊಂತೆ ಎಣ್ಣೆ ಪಾಡೋಡು. ಐಕ್ ಉದ್ದ ಮುಂಚಿ ಕುದ್ಯ ಮುಂಚಿನ ಪಾಡೋಡು ಒಂತೆ ಪೊದುಪೋಡವಿನ. ಇತ್ತೆ ಕೊತ್ತಂಬರಿ ಪಾಡುಗ ಅವೆಲ್ಲೊಂತೆ ಬೆಚ್ಚ ಮನ್ಪೋಡು. ಜೀರಿಗೆ ಪಾಡುಗ ಬೆಳ್ಳುಳ್ಳಿ ಪಾಡುಗ ಅವೆಲ್ಲ ಒಂತೆ ಬೆಚ್ಚ ಮನ್ಪೋಡು. ಪೊತುದಿನ ವಸ್ತುನ ಮಿಕ್ಸಿ ಜಾರ್ಗ್ ಪಾಡುಗ. ಇತ್ತೆ ಪ್ಯಾನ್ ದೀದು ಐಕ್ 2 ಚಮಚ ಬೊಳಂತರಿ ಪಾಡೋಡು. ಅವೇನು ಪೊದುಪೋಡು. ಅವು ಅರಿ ಒಂಥರ ಮಲ್ಲ ಐನೇಟ ಅವೇನು ಪೊದುಪೋಡು. ಇತ್ತೆ ಒಂಜಿ ಚಮಚ ಉರ್ದು ಪಾಡೋಡು. ಉರ್ದುನ್ನ ಪೊದುಪೋಡು. ಉರ್ದು ಒಂತೆ ಕಲ್ಲರ್ ಚೇಂಜ್ ಐನೇಟ ಪೊದುಪೋಡು ಅವೇನು. ಇತ್ತೊಂತೆ ನೆಸಲ್ತಪ್ಪು ಪಾಡುಗ ಪೊತುದಿನ ಅರಿನು ಉರ್ದುನು ನೆಸಲ್ತಪ್ಪುನು ಇತ್ತೆ ಮಿಕ್ಸಿ ಜಾರ್ಗ್ ಪಾಡೋಡು ಕಡೆಯರೆ. ಇತ್ತೊಂತೆ ನೀರು ಪಾಡುಗ ನನ್ನ ಅವೇನು ಮಿಕ್ಸಿ ಮನ್ಪುಗ. ಮಂಜಲ್ದ ಪೊಡಿ ಪಾಡುಗ ಪುಳಿ ಪಾಡುಗ ಇತ್ತೆ ಪಿರ ಮಿಕ್ಸಿ ಮನ್ಪುಗ ಸಣ್ಣಂಡು. ನನ್ನ ಇತ್ತೆ ತೌತೆ ಮೂರುಗ. ತೌತೆನು ಬೇಯರದೀಕ. ತೌತೆ ಬೇಯರದೀನಗ ಒಂಜಿ ತುಂಡು ಬೆಲ್ಲ ಪಾಡುಗ. ಇತ್ತೆ ತೌತೆ ಬೇಯ್ತುದುಂಡು. ನನ್ನ ಐಕ್ ಅರೆಪು ಪಾಡುಗ. ಅರೆಪುನು ತೌತೆಗ್ ಪಾರ್ದು ಏತ್ ನೀರು ಬೋಡು ಪಂದು ತೂದು ಪಾಡೋಡು. ಇತ್ತೆ ಉಪ್ಪು ಪಾಡುಗ. ಕಜ್ಜಿಪು ಕೊದ್ದಿಂಡು. ಇತ್ತೆ ಐಕ್ ನೆಸಲ್ ಪಾಡುಗ. ನೆಸಲ್ಗ್ ತಾರದೆಣ್ಣೆ ಪಾಡೊಂದುಲ್ಲೆ. ಬೆಳ್ಳುಳ್ಳಿ ಪಾಡುಗ. ಉರ್ದು ಸಲೈ, ದಾಸೆಂಬಿ. ದಾಸೆಂಬಿ ಪುಡಾಯಿನ ಬಕ್ಕ ಲಾಸ್ಟ್ಗ್ ನೆಸಲ್ತಪ್ಪು ಪಾಡೋಡು. ನೆಸಲ್ತಪ್ಪು ಪಾಡ್ನಿ ಒಂತೆ ಕೈಲ್ ಪಾರ್ದು ತಿರ್ಗಾವೋಡು. ನೆಸಲ್ ರೆಡಿ ಆತುಂಡು. ನನ್ನಂದೇನು ತೌತೆ ಕೊದ್ದೇಲುಗ್ ಪಾಡೋಡು. ನೆಸಲನ್ನು ತೌತೆ ಕೊದ್ದೇಲುಗ್ ಪಾಡುಗ.
ತೌತೆ ಕೊದ್ದೇಲ್ ತಿನಿಯರೆ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪನ್ಲೆ. ಥ್ಯಾಂಕ್ ಯು.